V4 ನ್ಯೂಸ್ದ ಊರೂರುದ ಊರು ಕಾರ್ಯಕ್ರಮ ನಿಗಲೇನು ಮತ್ತೆ ಎತ್ಕೊಂಡಲ್ಲೇ ಸೊಲ್ಮೆ ಸಂದಾಯ. ಈ ಸೊಲ್ಮೆ ಪಂಡದಾದ ಸೊಲ್ಲು ಚೊಲ್ ಸೊಲ್ಲು ಪಾತೆರ ಪಂಡದ ಅರ್ಥನೆಕ್ ಅಮೈ ಪಂಡ ಕೂಡ್ದು ಬರ್ಪಿನಿ ಸೇರ್ದು ಬರ್ಪಿನಿ ಪಂಡದ ಅರ್ಥ. ಅಮೈ ಪಂಡದ ಜಾಗಲ ಉಂಡು ಕೆಲವು ಪಂಡ ರಡ್ಡ್ ಜಾಗಲು ಸೇರುನಲ್ಪ ಉರ್ಪುನ ಊರುಲು ಅಮೈ ಊರುಲು. ಅಂಚನೆ ಈ ಪಾತೆರ ಕೂಡ್ದು ಬರ್ಪಿನ ಕಾಲ ಸೊಲ್ಮೈ. ಅಂಚಾದ ಈ ಸೊಲ್ಮೆ ಅನ್ಪಿನ ನುಡಿನ ತುಳು ತಗಲು ಮಸ್ತ್ ಉಪಯೋಗ ಮಲ್ಪೆರ್. ಹೆಚ್ಚಾದ್ ಇತ್ತೆ ಸಭೆಕ್ಲ ಕಾರ್ಯಕ್ರಮ ಒಂದೇನು ಸುರುಕ್ಲ ಕಡೆಕ್ಲ ಎದಗಲ ಪಣ್ಪಿನ ಉಂಡು. ಆಂಡಲ ಸಂಧಿಕಾಲ ಅಂದದ ಒಂದು ಅರ್ಥ ಆಪುಂಡು. ಸೊಲ್ಲ ಅಮೈ ಪಂಡ ಎದ್ಕೊನ್ನಗ ಸೊಲ್ಮೆ ಪಂಡ ಅವೇನಗಲ್ ಎಂಕಲ್ ಪಾತೆರೆ ಕತೆಕು ತಯಾರಾತ ಪಂಡದ ಆಲ ಸೊಲ್ಮೆ ಸಂದಾಯ ಪಂಡ್ಪಿನ ಅಲ್ಪ ಮುಲ್ಪ ದಾದ ಆಪುಂಡು. ಪಾತೆರೆ ಕತೆ ಮುಗಿದು ಎಂಕಲಿತೆ ಪಿದಾಡುವ ಪಂಡ್ಪಿನ ಅರ್ಥೊಲ್ಲ ನೆಕ್ಕೊರ್ರೆಗ್ ಆಪುಂಡು. ಏ ಪಂಡ ಅಮೈ ಪಂಡ ಸಂಧಿಕಾಲ. ಇತ್ತೆ ಉದಾಹರಣೆಗೆ ಆಮೆ ಪುಟ್ಟಿನದಾಗ ಆಮೆ ಸೈತಿನದಾಗ ಆಮೆ ಒಂದು ಮಾತ ಆಮೆ ಪಂಡ್ಪಿನ ಒಂಜಿ ಸಂಧಿಕಾಲ ಆದಿತ್ತು, ಸಂಕ್ರಮಣ ಕಾಲ ಆದಿಪ್ಪುನ ಇಟ್ಕೋಸ್ಕರ ಅವು ಬಳಕೆಗೆ ಬೈದಳಂದು. ಎಂಕಲ್ ನೆಟ್ಟು ಊರಿಗೆ ಪೋವನಾಗ ಇತ್ತೆ ಮಸ್ತ್ ಕಡೆಟ್ ಪಲ್ಕೆ ಪನ್ಪಿನ ಊರು ಉಂಡು. ಪಲ್ಕೆ ಪನ್ಪಿನ ಊರು ಭಾರಿ ಸುಲಭದ ಶಬ್ದ. ಪಳ್ಳತ್ತೇರಿಕೆ, ಪಳ್ಳಡ್ದು ಏರಿಕೆಗೆ ಪೋಪಿನ ಇಂಚಿನ ಜಾಗ. ಪಳ್ಳ ಪಂಡ ತಗ್ಗು, ಅಲ್ಪ ನೀರ್ಲ ಒಂತೆ ಪರಪುನ ಜಾಗ ಉಪ್ಪುಂಡು. ಪಳ್ಳತ್ತು ನೀರು ಪರಪುನ ಪಳ್ಳಡ್ದು ಮಿತ್ತಿಗೆ ಏರಿಕೆ ಆದುಪ್ಪುನ ಜಾಗನೇ ಪಲ್ಕೆ. ಇಂಚಿನ ಪಲ್ಕೆಲ್ ಬೋಡಾಯನತ್ತಲ್ಲ ಕುಡ್ಲಡ್ಲ ಒಂಜಿ ಬಾರೆ ಪಲ್ಕೆ ಪಂಡು ಅವೇನು ಕೆಲಗಲು ಬ್ಯಾರಿ ಪಲ್ಕೆ ಪನ್ಪೆರ್, ಕೆಲಗಲು ಬರೆ ಪಲ್ಕೆ ಪನ್ಪೆರ್. ಈ ಬರೆ ಪಲ್ಕೆ ಬ್ಯಾರಿ ಪಲ್ಕೆ ಅನ್ಪಿನ ಮಿತ್ತು ಅವು ಅಂತೆ ಎತ್ತರದ ಪಲ್ಕೆ, ಅವು ತಿರ್ತು ನೀರು ಪರಪುಲ್ಲ ಅಂದು ಮಿತ್ತಿಗೆ ಅವು ಪಲ್ಕೆ ಆದ ಪಳ್ಳ ತೇರಿಕೆ ಆಪಿಲ್ಲ ಅಂದ. ಆ ಪಳ್ಳ ತೇರಿಕೆ ನಿತ್ತೆ ಗೋರಿ ಗುಡ್ಡ ಅಂದ್ ಲೆಪ್ಪೆರ್. ಗೋರಿ ಎನ್ಪಿನವು ತುಳುತ ಶಬ್ದ ಅತ್ತು. ಗೋರಿ ಪಂಡ ಸಮಾಧಿ ನಡ ಅಲ್ಪ ಮಸ್ತ್ ಪುಣಕುಲೇನು ಮಾತ ಕೋಂಪೊಂದು ದುಂಬುಡಿಂಚಿಲ ಕೋಂತೊಂದಿತ್ತಿನ ಹೊಸರ ಅವು ಗೋರಿ ಗುಡ್ಡೆ ಅದು ಪತ್ತು ಗೋರಿಕ್ಕಲ ಜಾಗ ಅದು. ಆ ಗೋರಿ ಗುಡ್ಡೆ ಅನ್ಪಿನ ಪುದರ್ಡೆ ಎಂಕಲೆ ಕೂಡ ಒಂಜಿ ಸಂಶಯ ಬರ್ಪುಂಡು. ದಾದ ಪಂಡ ಬರೆ ಪಲ್ಕೆನ ಉಂಡು ಬ್ಯಾರಿ ಪಲ್ಕೆನೆ ಪಂಡದು. ಒಂಜಿ ಕಾಲೋಡು ಅಗಲೇ ಅಲ್ಪ ಮಸ್ತ್ ಪುಣಕುಲೇನು ಕೋಂತೊಂದಿತ್ತಿನ ಇಸ್ಕೋರ ಅವು ಬ್ಯಾರಿ ಪಲ್ಕೆ ಆದಿತ್ತಿದ್ದು ಬ್ಯಾರಿ ಗೋರಿ ಗುಡ್ಡ ಆತನ ಆಡ ಬ್ಯಾತೆ ಮಾತ ಜಾತಿದಾಗಲ್ನ ಪುಣಕುಲ್ನ ಅಲ್ಪ ಸಮಾಧಿ ಮಲ್ಪುನ ಅಂಚಿನ ಜಾಗ ಉಂಡು. ಅಂಚೆ ಅದು ಗುಡ್ಡೆ ಗೋರಿ ಗುಡ್ಡೆ ಗೋರಿ ಪಣ್ಣಾಗ ಎಂಕಲೆಗ್ ಆಟ ಒಂಜಿ ಗೊಬ್ಬುಲ ನೆನೆಪಾಪುಂಡು. ಲಗೋರಿ ಅನ್ಪಿನ ಉಂದು ಲಗೋರಿ ಅನ್ಪಿನವು ಶಬ್ದನೇ ತುಳುತ ಬತ್ತಾವು, ಪರ್ಷಿಯನ್ ಅರೇಬಿಕ್ ಶಬ್ದ. ಲಗಾಗೋರಿ ಪಣ್ಪಿನ ಒಂದೆಟ್ ಬೈದನು ಲಗಾ ಗೋರಿ ಪಂಡ ತುಳು ಜನಪದರು ಫಸ್ಟ್ ಜನ ಗೊಬ್ಬೇರು ಆ ಗೊಬ್ಬನು. ಅತ್ತ ತುಳು ಅತ್ತಂದೆ ಮಾತ ಕಡೆಟ್ಲ ಈತ ಕನ್ನಡದಾಗೆಲ್ಲ ಗೊಬ್ಬೇರು ಆ ಗೊಬ್ಬನು. ಆಯ್ತು ಭಾರಿ ಸುಲಭದ ಶಬ್ದ ಎಂಚ ಪಂಡ ಆ ಗೊಬ್ಬುಡು ಪಲ್ಲ ಚಪ್ಪಟೆ ಆಕಾರದ ಪಲ್ಲೆಲೆನೆ ಇಂಪಿನ ಕಲ್ಲುದ ತುಂಡುಲೆನೆ ಇಜ್ಜಿಡ ಎಂಚಿನ ಆಂಡ ಒಂಜಿ ಚಪ್ಪಟೆದ ಎಲ್ಲೆಲ್ಲ ಬಿಲ್ಲೆನ ಒಂಜದ ಮಿತ್ತು ಒಂಜಿ ದೀಪೆರ್ ಅವು ಗೋರಿದ ಲಕ್ಕ ಉಪ್ಪುಂಡು. ಲಘ ಗೋರಿ ಪಂಡ ಇಂಚಿನ ಈ ಗೊಬ್ಬುಡು ವರ ಅವೇನು ಉದುರ್ಪದು ಅವೆಡ ಬಕ್ಕ ಗೊಬ್ಬದ ನಿಯಮದ ಪ್ರಕಾರ ಅವೇನು ಕೂಡ ಗೋರಿದ ಲಕ್ಕ ಉಂತಾಡೋಣ ಲಗಾ ಗೋರಿ. ಅವು ರಡ್ಡು ಶಬ್ದಲ ಕೂಡ ಪರ್ಷಿಯನ್ ಅರೇಬಿಕ್ ಮೂಲದ ಶಬ್ದ. ಇಂಚ ತುಳುನಾಡು ಬೇತೆ ಬೇತೆ ಭಾಗದ ಶಬ್ದಲು ಇತ್ತನಲ್ಲ ಊರ್ದ ಜೊತೆಟ ಅವು ಸೇರ್ದು ಬರ್ಪಿನಾಲ ಒಂಜಿ ಅಂಚೆನೆ ಗೋರಿ ಗುಡ್ಡೆ. ಗೋರಿ ಗುಡ್ಡೆ ಅನ್ಪಿನ ಒಂಜಿ ಪ್ರತ್ಯೇಕ ಊರ್ದಾಲತ್ತಾವು ಕುಡ್ಲದಲ ಉಪ್ಪುನ ಒಂಜಿ ಜಾಗ. ಇಂಚ ಊರ್ದಲೇ ಒಂಜೇ ಊರ್ದಲೇ ಮಸ್ತ್ ಬೇತೆ ಬೇತೆ ಜಾಗಲು ಉಪ್ಪು. ಕುಡ್ಲಡೆ ಏತೊಂಡು ಪೇರೂರ್ಡೆ ಏತೊಂಡು ಬೇತೆ ಬೇತೆ ಕಡೆ ಬೇತೆ ಬೇತೆ ಊರುಡು ಜಾಗಲು ಉಪ್ಪು. ಇತ್ತೆ ಮಾಲೆ ಮಾರುಂಡು, ಮಾಲೆ ಮಾರು ಅನ್ಪಿನ ಒಂಜಿ ಊರ್ದಾಲತ್ತಾವು ಊರ್ದಲ ಇಪ್ಪುನ ಒಂಜಿ ಜಾಗ. ಅಲ್ಪ ದೇಗ್ ಮಾಲೆ ಮಾರು ಪಣ್ಪೆರ್ ಪಂಡ ಅಲ್ಪ ಮಾರು ಪಂಡ ಒಂತೆ ಮಲ್ಲ ತೋಡು ಎಡ್ಡೆ ನೀರು ಪರಪ್ಪುನ ತೋಡು ಇಡ ಸ್ಟ್ರೀಮು ಮಾಲೆ ಮಾರ ಅಲ್ಪ ತೋಡು ಎಡ್ಡೆ ಮಾಲೆದ ಲಕ್ಕ ಮಾಲೆದ ಲಕ್ಕ ಬರೋದುಂಡು. ಅಡ್ಡ ದಿಡ್ಡ ದಿಡ್ಡ ಎಡ್ಡೆ ಪೂತ ಮಾಲೆದ ಲಕ್ಕ ತೋಡುಂಡವು. ಅವು ಇತ್ತೆ ಮಾತ ಅಂಚಿಂಚಿಡ್ ಮಾತ ಬೋಡಾಯಿನಾತ ಕಟ್ಟೋಣಲಾದ ಆ ಮಾಲೆ ತೋಡು ಪಂಡ ಎಂಕಲ್ ನಡತದ ನಾಡೊಂದು ಪೋಡಾಪು. ಅಂಚನೆ ಮಸ್ತ್ ಕಡೆಟ್ ಮಾಲೆಯನ್ನು ಮುಚ್ಚಿದು ಕಟ್ಟಡ ಕಟ್ಟದಾರೆ ಅನ್ಪಿನ ಆರೋಪಲ ಉಂಡು. ಊರದ ಪುದರು ಬೇತೆ ಬೇತೆ ರೀತಿಡ್ ಬರ್ನಾಗ ಈ ಪಲ್ಕೆಡೆ ಬೋಡಾಯಿನಾತ ಊರುಲುಲ್ಲ ಬೇತೆ ಬೇತೆ ಜಾಗಡು ಮಂಜಲ್ ಪಲಕೆ. ಈ ಮಂಜ ಅನ್ಪಿನೇಕ್ ಸಾಮಾನ್ಯವಾದ ಕೊರಗ ಜನಾಂಗಡು ಒಂಜಿ ಕಲ್ಲು ದೀಪಿನ ಪದ್ಧತಿ ಅದನ್ನ ನಂಬೊಳಿಕೆನ ಮಂಜ ಪಂಡದು ಪನ್ಪೆರ್. ಅಂಚನೆ ಮಂಜಲ್ ಅನ್ಪಿನ ಬಣ್ಣ ಉಂಡು. ಬಣ್ಣ ಇತ್ತಲ್ಲ ಕೂಡ ಈ ಕಲ್ಲು ಮಂಜಲ್ ಪಲಿಕೆ ಅನ್ಪಿನ ಪುದರ್ ಬತ್ತುಪ್ಪರೆ ಸಾಧ್ಯ ಉಂಡು. ಅಂಚನೆ ಬೇತೆ ಬೇತೆ ಪಲಿಕೆಲ ಅಲ್ಪ ಮುಲ್ಪ ಕೆಲವು ಪಲಿ ಪರ ಪಸ್ತು ಪಲಿಕೆಡೆ ಮಿತ್ತ ಎಕ್ಕಡೆ ಪಳ್ಳಕ್ಕನೆ ಪಳ್ಳತ್ತೇರಿಕೆ ಅಂದಿಬೇಕ ತಿರ್ತಿಡ್ಲ ಎಂಚಿನ ನೀರು ಪರಪ್ಪುನ ಜಾಗ ಉಪ್ಪುಂಡು. ಅಂಚ ಅದು ಕೆಲವು ಪಳ್ಕೆದ ತಿರ್ತಿಡೆ ಕೊಳಲ ಉಪ್ಪುಂಡು. ಕೊಳಲ ಪಂಡ ಕೊಳಂಬೆ ಪಂಡ ದುಂಬೆ ಪಂಡ್ದಿತ್ತೆ ಮರಿಯಾಲೋಡು ನೀರು ಬತ್ತು ಒಂಜಿ ಕುಳತಲ ಕಾಪಿನ ಜಾಗವೇ ಕೊಳಂಬೆ ಕುಳಲ ಅದುಂಡು ಪಣಂದು ಊರೂರ್ದವರು ಕೊಯ್ನಿ ಕಡೆ ಪಣೊಂದು ನಿಕಲೆ ಮಾತ ಸಲ್ಲ ಒಂದುಲ್ಲೆ ಕುಳಂಜಿ ಸೊಲ್ಮೆ ಪಣೊಂದು ತೂವೊಂದು ಪ್ಲೇ ವಿ4 ನ್ಯೂಸ್ ಪಕ್ಕ ಎಂಕಲ್ನ ಯೂಟ್ಯೂಬ್ ಚಾನಲ್ ನಿಕಲ್ ಮಾತ ಸದಸ್ಯರಾಲೆ ಪಣೊಂದು ಮಾಲ್ಪುವೆ ಒಂಜಿ ನಮಸ್ಕಾರ.